ನಮಸ್ಕಾರ ಇಂಚಲ್ಲ ಮತ್ತೆಲ್ಲ ಯಾರಂತ ಸೂಪರ್ ಅದಲ್ಲ ನಿಖಿಲ ಸೂಪರ್ ಬಂದಿದ್ದೆ. ಇದು ವಿಶೇಷತೆ ಏನು ರೋಡ್ ನೋಡಿ ಏನು ಬೈಕ್ ಅಂತ ವಿಡಿಯೋ ಮಾಡ್ಕೊಂಡು ಇಲ್ಲಿ ಅಂದ್ರೆ ಏನೊಂದು ಇನಿ ರಜೆ ಅಂಚೊಂಜಿ ಕಾಂತಾರ ದೇವಸ್ಥಾನಕ್ಕೆ ಹೋಗಿ ಬಂದು ಪ್ಲಾನ್ ಪಾರ್ದೆ ಸೊ ಏನಾಯ್ತು ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಒರಿ ಉಪ್ಪುನೆಟ್ಟೋಸ್ಕರ ಜಾಸ್ತಿ ವಿಡಿಯೋ ಮಲ್ಪರೆ ವಿಡಿಯೋ ಮಲ್ಪೆ ಅಂಡ ಪಾತೆರ್ರೆ ಆಪುಜಿ ತೂಲೆ ವಿಡಿಯೋ ಮನಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲಿ ಇಷ್ಟ ಆದಿಂದ ಡಿಸ್ಲೈಕ್ ಮಲ್ಪ್ಲಿ ಬ್ರಹ್ಮ ಕಲಸ ಎನಿ ಹತ್ತು ಅವು ಯಾಪಂಗೆ ಗೊತ್ತಜ್ಜಿ ಬಟ್ ಎಂಕ್ ರಜೆ ಹಾಕೊಂಡು ಶನಿವಾರ ಅಂಚಾದ ನೀನು ಬಂದು ಇನ್ನಿಲ್ಲ ಪ್ರೋಗ್ರಾಮ್ ಉಂಟು ಅವರು ಯಾಪ ಮರಣಿ ಸ್ಟಾರ್ಟ್ ಆಗ್ತದೆ ಎಂತ ತಾರೀಕು ಎಲ್ಲ ಮನಿತದ್ದು ಹೇಳುತ್ತೆ ಲೈಕ್ ಮಾಡ್ತು ವೀಡಿಯೋ ಮಾಡ್ತೀವಿ ಬಟ್ ಎಲ್ಲ ಶನಿವಾರ ಹೆಚ್ಚಿನ ಕಡೆ ಬೇಲೆ ಪಕ್ಕ ನಮ್ಮ ಮೈನ್ ಕೈಕು ಮಾತ್ರ ದೂರ ಅದು ಬಾರಿ ಬಂಗಾಯಿ ಪುರುಡೆ ಪುಲಿಯರು போய் ಗೋಣಿ ಬೆರಡಿಗೆ போய் ಪ್ರವೀಣೆ ಬೆಂಗಳೂರಿಗೆ போய் ಲಾಸ್ಟ್ ಯಾವ ಗೊತ್ತುಚ್ಚಿ ಸದ್ಯಗೂ ಕಾಂತಾರ ಹೋಗುದಿಲ್ಲ ಅದು ಕಡೆ ಹೋದು ಅಲ್ತ ಮಸ್ತ್ ವಿಶೇಷತವಾದ ಈ ದೇವಸ್ಥಾನವು ಹೆಚ್ಚಿನ ಕಲೆ ಗೊತ್ತುಂಡು ಮೇ ಬಿ ಎನ್ನ ಸಬ್ಸ್ಕ್ರೈಬರ್ನ ಕಲೆಗೆ ಕೆಲವರಿಗೆ ಗೊತ್ತುಪ್ಪಂದ ಕಲೆಗೆ ಒಂಜಿ ತೂವಲಿ ಕಾಂತಾರ ಬಂಡ ಮಂಜಾರ ಬಲ್ಕೆರ್ದ ಪಕ್ಕ ಒಂಜಿ 20 ಕಿಲೋಮೀಟರ್ಸ್ ಉಂಟು ಮಂಜಾರ ಬಲ್ಕೆ ಸ್ವಲ್ಪ ಉದಯ ಬತ್ನ ರೋಡ್ ಬೆಳುವಾಯಿ ಒಂಜಿ 67 ಕಿಲೋಮೀಟರ್ಸ್ ಆತಿ ಕಾಡುದ ನಡು ಟುಪ್ಪುನ ಒಂಜಿ ದೇವಸ್ಥಾನ ಈಶ್ವರ ದೇವಸ್ಥಾನ ಓಕೆ ಒಂದು ಕಾಂತೇಶ್ವರ ದೇವಸ್ಥಾನ ನೋಡು ಅಂತ ಬ್ಯಾನರ್ ಜಸ್ಟ್ ತೀಯೆ ಇಂಕ ಮಾಹಿತಿ ಗೊತ್ತಿದ್ದೀಜಿ ಬ್ರಹ್ಮಕಲಶ ಈಶ್ವರ ದೇವಸ್ಥಾನ ನೋಡು ಪ್ರತಿ 16 ವರ್ಷ ಬರ ಆಪುಂಡು ಅಂಚ ಒಂದು 16 ವರ್ಷ ಬರ ಆಪುನ ಬ್ರಹ್ಮಕಲಸಂದು ಬ್ಯಾನರ್ ಕತಿ ಅಂಚ ಗೊತ್ತಾಂಡು ನಿಕುಲತೆ ನೆರೊಂದುಪ್ಪಾರು ಇಮೆ ರೈಡಿಂಗ್ ಏನ ಮಾರ ಮೊಬೈಲ್ ಬತ್ತದ ವೀಡಿಯೋ ಅಲ್ಪೆಂದು ಸ್ವಲ್ಪ ಜಾಗ್ರತೆ ಹೆಚ್ಚ ಮತ್ತು ನೆರ್ಪುನ ಕೆಲಿಗೆ ದಯವಾಲ್ತದ ನೆರಚನ್ನ ಯಾನು ಮಸ್ತ್ ಮೆಲ್ಲ ಹೋಗಲ್ಲ ನಿಮ್ಗೆ ಮೊಬೈಲ್ ಸ್ಪೀಡ್ ಇನ್ನತ್ತ ಸ್ಪೀಡ್ ತೋಲಿ ಇರುವುಡುಂಡು ನೆರೆದ ಸ್ಪೀಡ್ ನಡ್ತೊಂದು ಹೋಗ್ನಕ್ಕೂ ಸಮೇತ ಹೋಗ್ಪೇರು ನಡ್ತೊಂದಿಲ್ಲ ಹೋಗ್ಪೇರು ನೆರೆದ ಸ್ಪೀಡ್ ಅಂಚ ಅದು ಭಾರಿ ಮೆಲ್ಲ ಜಾಗ್ರತೆ ಹೋಗಿಲ್ಲ ಬಕ್ಕ ಮೊಬೈಲ್ ಕ್ಯಾಮರಾದಲ್ಲಿ ಬತ್ತು ಮೊಬೈಲ್ ಹೆಲ್ಮೆಟ್ದಲ್ಲಿ ಇಡೇಟ್ ಒಂಜಿ ಗ್ಯಾಪ್ ಉಂಟು ಅಲ್ಪ ದೀತೆ ನನಂಜಿ ಹೋಲ್ಡರ್ ತೆತವನ್ಕ ಪಡಣ್ಣ ಇತ್ತೆ ಒಲ್ಪೆಲ್ಲ ಬಣ್ಣಾಗ ಬೇಲಾಡಿರಲ್ಲೇ ಒಂದೊಂಜಿ ದಾದನೊಂಜಿ ಡಿಫರೆಂಟ್ ಪ್ಲೇಸ್ ಬರ್ತೀನಿ ಅಂತ ಫೀಲ್ ಆಗ್ಬಿಟ್ಟು ಬಟ್ 3 ಇಯರ್ ಮೂಜಿ ವರ್ಷಡು ಯಾನ್ ಬಕ್ಕ ಲಕ್ಷ್ಮೀಶಿ ಒಂದೇ ರೂಟ್ ಹೋಗಿತ್ತೀನಿ ಕಾಲೇಜಿಗೆ ಈಗ ಪದ್ಮಶ್ರೀ ಬಸ್ ಇತ್ತದು ಕಾಣೆ ಐಟೊಂಜಿ ಓಲ್ಡ್ ಸಾಂಗ್ ಏನೊಂದು ಸುಮಾರು ಜನ ಫೋನ್ ಇತ್ತ ಬಸ್ಸಟ್ಟು ಫೋನಾಗನೇ ಸುಮಾರು ಜನ ಜೋಸ್ತಿಯಾರಲ್ಲ ಅದಿತ್ತೀರಿ ಮುಲ್ಪದೇವರಿ ಅಂಕಿತ್ ಬಕಾಯನ ಅನ್ನೆ ಅಕ್ಷಿತ್ ರಕ್ಷಿತ್ ಬರ ಸುಮಾರು ಜನ ಅಲ್ಲೇ ಲೈಫ್ ಹೊಂಡ ನಮ್ಮ ಕಡಂದಲ ಸ್ವಲ್ಪ ನನ್ನ ಪಿದಾಯಪುರುಡು ಸೊ ಒಂದು ಬೇಲಾಡಿ ತುಂಬ ಫೋನ್ ಇತ್ತಿನ ರೋಡ್ದ ಬಗ್ಗೆ ಈ ರೋಡ್ ಫೋನಾಗ ಅವು ಮತ್ತೆ ಇನ್ನೊಂದುಂಡು ದುಂಬು ಪದ್ಮಶ್ರೀ ಅವು ಮಾತ್ರ ದುಂಬು ನೆಟ್ಟು ಫುಲ್ ಮರ ಇತ್ತಂದ್ರೆ ಫುಲ್ಲು ನಿರೇಲಿ ಬೇಲಾಡಿ ಬೆಲ್ವಾಡಿ ಚೆತ್ತುಂಟ ಬಕ್ಕ ಎಚ್ಚರ ಒಂದಿತ್ತಿನ ಅಲ್ಪನೆ ನಮ್ಮ ಬರಬೇಲ್ದ ಅಲ್ಪನೆ ಬಟ್ ಆತು ಕೂಲ್ ವೆದರ್ ಇತ್ತನು ಬಟ್ ವಿತ್ ಕಾಲೇಜ್ ಬಿಡ್ದು ಒಂಜಿ 3 ಇಯರ್ ಆಂಡೆ ಇತ್ತ ಮರ ಕರ್ದೇರಿ ಡೆವಲಪ್ಮೆಂಟ್ ಅಂದ ಬೇಬಿ ಸ್ವಲ್ಪ ರೋಡ್ ಇತ್ತು ಲಾಯ್ಕಿತ್ತೀಜಿ ಬಟ್ ಇತ್ತ ಲಾಯ್ಕ್ ಮಲ್ದೇರಿ ಅವೇ ಒಂಜಿ ಖುಷಿತ ವಿಷಯ ದಮ್ಮು ಒನ್ ವೇ ಇತ್ತಿ ಮಂಡ ಖಾಲಿ ಒಂಜೆ ಗಾಡಿ ಪೋಪುನಂಚಿತ್ ನಾ ರೋಡ್ ಇತ್ತೀರಿ ಇತ್ತ ಒಂಜಿ 2 ಗಾಡಿ ಆರಾಮಾಡು ಪೋಲಿ ವಯಸ್ಸು ಎದುರ್ಸು ಪೋಲಿ ನಮಕೊಂಜಿ ಆಗುಂಬೆ ಘಾಟಿ ಇಂತು ಇನ್ನ ಫೀಲ್ ಆಪುಂಡು ನನ್ನ ಫ್ರೆಂಡ್ ಸೈಡ್ ತೋಜುನಜ್ಜೆ ಗೊತ್ತುಜ್ಜಿ ಒಂಜಿ ಬೆಟ್ಟದ ಅಂಚ ತುಂಡು ತೂವಲ್ಲಿ ಕುಲವ್ಲು ಎದುರುಡು ಮೇ ಬಿ ತೋಜೊಂದುಪ್ಪು ಅವು ಅಪ್ಪು ಏರ್ದು ಪೋಂಡ ಬೆಳುವಾಯಿ ಅಡೆ ಪೋಪುಜಿ ಜಸ್ಟ್ ತೋಪಾಯ್ತು ಈಗಲೇ ಒಂಜಿ ವ್ಯೂ ಎಸ್ ಅಂದು ನಮ್ಮ ಪಂಡ ಮುಲ್ಪದ ನಿಕುಲು ಲೊಕೇಶನ್ ಜಾಸ್ತಿ ತೂವರೆ ಮನಿ ಇತ್ತುಂಡ ಏಸ ಅಂದ ತುಳು ಫಿಲ್ಮ್ ಉಂಟು ಅವೇನು ತೂವಲಿ ದೇಪಂಡ ಏಸ ಫಿಲ್ಮುಡು ಎನ್ನ ಲೆಕ್ಕೊಂಜಿ 60% ಶೂಟ್ ಮುಲ್ಪದೇನೆ ಮಲ್ದಿನಿ ಕಾಂತಾವರ ದೇವಸ್ಥಾನದಲ್ಲ ಉಂಟು ಸೊ ಐಟು ನಿಕಲೆಗೆ ಅವು ಫಿಲ್ಮುಡು ಇತ್ತಿನ ಟೆಂಪಲ್ ಮತ್ತು ಅವೇ ನಮ್ಮ ಕಾಂತಾವರ ದೇವಸ್ಥಾನ ಪಕ್ಕ ಕಾರ್ಕಳದ ಓಕೆ ಕಾಂತಾವರ ಬರ್ತಡು ಒಂಚೂರು ಮೊಬೈಲ್ ಮರ್ಚಿ ದೀಪೆ ಬರಿಯತ್ತ ಅಂಚ ಮಸ್ತದಲ್ಲ ಜನ ತೋಜೊಂದಿಜ್ಜಿ ಅಚ್ಚ ಅದೊಂಚೂರು ವೀಡಿಯೋ ಮಲ್ಪಲಿಂದ ಎನ್ನುವೆ ತುಕ
ಮರ ಕಲ್ಲಡಿ ಕಟ್ಟದಿನ ಸ್ಟೆಪ್ಪು ಒಬ್ಬ ನಮ್ಮ ಬಾರಿ ಮಲ್ಲ ಕೆರೆ ಇಡೀ ಎಲ್ಲ ವೈದ್ಯರು ಮಾತ್ರ ಮಾತ್ರ ವೈದ್ಯ ನಂಜಿ ಓಲ್ಡ್ ಇಲ್ಲು ಉಂಡು ಬೇರೆ ತೋಜಿ ರೋಲ್ ಅಲ್ಪ ಸ್ಟೆಪ್ ಉಂಡು ಮಿತ್ತು ಪೋರೆ ಪಂಡೊಂದು ಮಸ್ತ್ ಪುರಾತನమైన ನಂಜಿ ಟೆಂಪಲ್ ಮೂಲು ನಿಖಲ್ ಬತ್ತಾಡ ಒಂದೊಂಜಿ ಟೂರಿಸ್ಟ್ ಪ್ಲೇಸ್ಗಳ ಕಮ್ಮಿ ಇಜ್ಜಿ ಪಂಡ ಆತ ತೂಪುನಂಚಿತ್ತಿನ ಪ್ಲೇಸ್ ಜಾಗ ಮೂಲು ಉಂಡು ಮರಾಠ ಓಲ್ ಮಾತ ಮರ ಉಂಡಾಯ್ತು ಕೆರೆತ ನಡುಟು ಅಬ್ಬ ಎತ್ತರೋಡು ದೇವಸ್ಥಾನ ಮೂಲೊಂಜಿ ಏನನ ಪರಕೆ ಪಾಡೊಂದು ಇತ್ತೇರು ದುಂಬು ಏನೋ ಅಮ್ಮನೊಟ್ಟು ಬತ್ತದು ಪಾಡ್ದಿತ್ತೆ ಏನಂಗೆ ಗೊತ್ತು ನೆನಪ ಒಂದು ಇಜ್ಜಿ ನೆನಪಿ ಕುಡುವ ಅಂದು ಕುಡು ಪಾಡುವೆ ಹೆಚ್ಚು ಅದು ಕುಡುವ ಅಂದು ಖಾಲಿ ಕೆರೆ ತಬ್ಬಾರಿಂದ ಆತ ಎತ್ತರೋಡು ತಿರ್ತು ನಡ್ತೊಂಡು ಬರ್ತೀನಿ ಇದು ಬರ್ಪುನ ಎತ್ತು ಏರ್ಲ ಒಪ್ಪಂದಂಜಿ ಪಾತೆರೆಲ್ಲ ಆಯ್ಕಾನು ಮರಕಾಲದ ಸ್ಟೆಪ್ ಓಲ್ಡ್ ಒಂಜಿ ದೇವಸ್ಥಾನ ನಿಗಲಿಗೆ ತೂತೆ ಗೊತ್ತಾದಪ್ಪು ಆ ವಿಡಿಯೋ ಮತ್ತು ಕೆಲವು ಮೂರ್ತಿ ಮತ್ತು ತುಯ್ಯವು ಮತ್ತು ಮರತಾನೆ ಇವಾಗ ಎಡ್ಮನೋದು ವರ್ಷ ಇತಿಹಾಸ ಪಣ ಎಡ್ಮನೋದು ವರ್ಷ ಪಿರಾದೊಂಜಿ ಸಂಪಿಗೆದ ಮರ ಇತ್ತೆಲ್ಲ ಉಂಡು ಪನ್ನಗೆ 800 years ಬ್ಯಾಕ್ ಪಂಡಿಗೆ ಎತ್ತು ಎಡ್ಮ ತಲೆ ಮಾರಾಡ್ದು ಪಿರಾನ್ನ ನಮ್ಮ ಸ್ವತಂತ್ರ ಮತ್ತು ತಿಕ್ಕೊಡ್ದ ಎತ್ತೋದುಂಬು ಸೊ ಅಂಚಾದುಪ್ಪನಾಗ ಇಂಚಿತ್ನ ಒಂಜಿ ಓಲ್ಡು ಹಿಸ್ಟಾರಿಕಲ್ ಪಂಡ ಮಸ್ತ್ ಹಿಸ್ಟ್ರಿ ಇಪ್ಪ ದೇವಸ್ಥಾನದ ಬಗ್ಗೆ ಎಂಕ ಆತೊಂಜಿ ಗೊತ್ತುಜ್ಜಿ ಎಂಕೊಂಜ ಒಂಜಿ ಶಿವಲಿಂಗ ದ ಕಲ್ಲರ್ ಚೇಂಜ್ ಆಪುಂಡು ಪನ್ಪಿರ ಒಂಜಿ ಗೊತ್ತುಂಡು ಆತಿ ಅಂಚಾದುಪ್ಪನಾಗ ನಮಗೆ ಗೊತ್ತಂತೆ ಜಾಸ್ತಿ ಪಾತೆರೆ ಪೊರೆ ಅಲ್ಲಿ ಬೇಕಾ ದೇವಸ್ಥಾನದ ಬಗ್ಗೆ ಒಂಜಿ ಐನಾತ್ತು ವಿಡಿಯೋ ಮಲ್ಪನೆ ಟ್ರೈ ಮಾಡಿದೆ ಅಂಬರೀಷ ಗುಹೆ ಬಂದು ಹೆಚ್ಚಿನಗಳು ಕೇಂದುಪ್ಪರ ಅವಲಪ್ಪನ ಮೂಲೆ ಒಲ್ಪಂದು ಗೊತ್ತುಜ್ಜಿ ಆ ಮಾತ್ರ ಗೊತ್ತುಜ್ಜಿ ಪಂಡ ನೆಟ್ಟಿತ್ತ ಸೋಷಿಯಲ್ ಮೀಡಿಯಾಡು ಉಪ್ಪು ಪಂಡ ಯೂಟ್ಯೂಬ್ ಇಪ್ಪು ಅಲ್ದ ದೇವಸ್ಥಾನದ ಬಗ್ಗೆ ನಾತು ಸರ್ಚ್ ಮಲ್ಪರೆ ಮತ್ತು ಫೋನ್ ಸೀದಾ ಪೋಯಿನಿ ಬಟ್ ದಾದನ ಒಂಜಿ ಆಸಮ್ ಪ್ಲೇಸ್ ನಿಕಲೆಗ್ಲ ಇಷ್ಟ ಒಂದೇನ್ವೆ ವಿಡಿಯೋ ತುಯ್ನಕ್ಕೆ ಮಾತಾಡಲ್ಲ ಥ್ಯಾಂಕ್ಸ್ ಇಷ್ಟ ಅಂಡ ಅವು ಯಾಕಡೆ ಬನ್ನಿ ಅಂಚನೆ ಲೈಕ್ ಮಲ್ಪಲಿ ಶೇರ್ ಮತ್ತು ಮಲ್ಪರೆ ಹೋಚಿ ನಿಕುಲ್ತಿ ಎರಡು ಯಾವ ಎಂಕ್ ಬಾಯ್ ಬಾಯ್ ಸಿ ಯು ಇನ್ ದ ನೆಕ್ಸ್ಟ್ ವಿಡಿಯೋ.